ಎಲ್ರಿಗೂ ನಮಸ್ಕಾರ. ಈ ತುಳು ಕವಿತೆಯ ಶೀರ್ಷಿಕೆ ಕ್ಯಾಂಪಸ್ಡ್ ಕರಡಿ. ಕ್ಯಾಂಪಸ್ಗೆ ಕರಡಿ ಬೈದಂಡು ಭಾರೀ ಸುದ್ದಿಯವು ಆನಿ ಬಯ್ಯಗು. 6 ವಾಕಿಂಗ್ ಪೋನಗ ಉಂತೋಂದಿತ್ತಂಡಿಗೆ ಕವಿರಾಜ ಮಾರ್ಗದ ಅಲ್ಪ. ಎಂಕ್ ಭಾರೀ ಆಶ್ಚರ್ಯ. ಅವು ಉಂತುನೆ ಎಂಚ ರೆಡ್ ಕಾರ್ಡ ಅಪಗ ಎಂಚ ತೋಜುದುಪ್ಪು ಊರ್ದ ಸಂತೆಡು ಬರೋಂದಿತ್ತನ 4 ಕಾರ್ಡ್ ನಡಪುನ ಕೆಕ್ಕಲ್ದ ಸಂಕಲೆ ಕುಡುಪುನ ತುಚ್ಚಾಂದಿ ಲೆಕ್ಕ ಮೋನೆಗು ಕುರುವೆ ಕಟ್ಟುನ ಕರಡಿನೇ ಎಂಕು ನೆಂಪಾಪುನೆ. ಅಲ್ಪ ಚೀಯೋದನಿ ತಿನಿಯರ ಮರ ಮಿತೇರ್ನಗ ರೆಡ್ ಕಾರ್ದ ಸೋಕು ತೋಜು ಆಂಡ ಐನು ತೂಯರ ಪೋಪುನೆ ಎಂಚ ಕರಡಿ ರೋಮ ಕಟ್ಟೋಂಡ ಎಡ್ಡೆಗೆ ಕಾಡದ ಕರಡಿನ ಕೈತ್ತಾಲು ಪೋಯರ ಏರೆಗುಂಡು ಧೈರ್ಯ ಜಾಗೆ ಸುಮಾರುಂಡು ಕ್ಯಾಂಪಸ್ಡ್. ಏತೊಂಜಿ ಕಡೆಟ್ ತೂವೋಣಲಿ ಕರಡಿನ ಕಾರ್ಬಾರ್ಡ್ ಇತ್ತೆ ಪಣ್ಪುನೆ ಒಂಜೆ ಸಾದಿ ಜಾಗ್ರತೆ ಕರಡಿ ಒಲ್ಲಾ ಉಪ್ಪು. ಹಾಸ್ಟೆಲ್ಡ್ ಎಂಚೆಂಚಿನವೋ ಸುದ್ದಿ ಇಂಕ್ ಸಂಶಯ ಕರಡಿ ಬತ್ತನೆ ಅಂದ ಹತ್ತು ಮಾತ ಪೊಕ್ಕಡೆ ಪೋಡಿಗೆನ ಆಂಡ ಆನಿ ಶ್ರೀಶೈಲದ ಮಾಳಿಗೆ ಮಿತ್ತು ಪೋನಗ ತೂಯರ ತಿಕ್ಕುಂಡವು ಎಂಕ್ಲು ಮಿತ್ತು ಅವು ತಿರ್ತು ಕರಡಿಗಳ ನರಮನಿಗಳ ವಾ ತಿರ್ತು ಮಿತ್ತು ದಾದನೋ ಗಲಾಟೆ ಮಲ್ತೊಂದಿತ್ತನ ಕರಡಿ ಬೊಕ್ಕ ಬಲಿತ್ತುಂಡು ಆ ಬಯ್ಯದ ಪೊರ್ತು ಐನ ಪಿರವುಡೇ ಮಾತೆರ್ಲ. ದರೋಜಿ ದಾಮೊಡ್ದು ತಪ್ಪ ಒಂದು ಬತ್ತಿಪ್ಪೋಡು ಐಕುಲ ದಾಮ ಬಂದನನ ದಾಯಿಗೋ ಬತ್ತುಂಡು ಆ ಕರಡಿ ಏರೇರೆಗೋ ಎಂಚೆಂಚಿನವೋ ಏಚನೆ ಏರೋ ಜೆತ್ತಿನಕ್ಲೆಗ್ ತೂಯಿಲೆಕ್ಕಾಂಡಿಗೆ ಇಂಬೆ ಪಂಡೆ ಯಾನು ಪುನಗ ವಾ ಕರಡಿಯ ಅಂಚಾಂಡ ಅಕ್ಲೆಗ್ ತೋಜಿನವು ದಾದ ಅತ್ತು ಮದಿಮೆ ಆವಾಂದಿನಕ್ಲೆಗೇ ಕರಡಿ ತರೆಬೇನೆನ ಅವು ಪೊಣ್ಣಾದಪ್ಪ ಅಂಚಾಂಡ ಅವು ತುಂಬೋದು ಪೋಪುನ ಜವ್ವನೆ ಏರಾದಪ್ಪು ಅತ್ತು ಅವು ಆಣ ಮುಗಿಯಾಂದನ ಕಥೆಯಾದ ಪುಂಡು ಪಾಪ ಕರಡಿ ಅಂಡಲ ಮಲ್ಪುಂಡು ದಾದ ವಿದ್ಯಾರಣ್ಯ ಪಂಡ ಕಾಡೊಂದು ಗ್ರೇತುಂಡ ದಾನ್ನು ಐಕ್ಕೂ ಗೊತ್ತುಪ್ಪು ಈ ಕ್ಯಾಂಪಸ್ ಉಂದಾದಪ್ಪು ಪಿರಾಕಡ್ದಲ್ಲ ಐನ ಜಾಗೆ ನಮ ಇತ್ತೆ ಬತ್ತದು ರಸದ ಬೀಡನು ಕಟ್ಟುವೆವು ನಾವು ಪಂಡನ ದಾನ್ನು ಕಿಷ್ಕಿಂದೆ ಕೈತ್ತಾಲ್ ನೆಂಪಾವೇರು ವಾಲಿ ಸುಗ್ರೀವೆ ರಾಮ ಹನುಮಂತ ಆನಿ ಜಾಂಬವಂತೆ ವಾನರ ಕುಂಡೆಚ್ಚ ದಾದಗ್ರೇತೆರೋ ಏರೆಗು ತೆರಿವು ಕಡೆಕ್ ಕರಡಿನ ಸಂಗತಿನೇ ಮದೆತು ಪೋಂಡು ಏರೆಗ್ಲ ತೆರೆದಿಜ್ಜಿ ಕರಡಿ ಓಡೆಗು ಪೋಂಡು ನಮ ಐನು ತೂಯಿನೇ ಇನಿ ಆಂಡ ಅವು ನಮ ಬನ್ನಗನೇ ತೂದಿಪ್ಪ ಅಂದ ಆನಿ ಕರಡಿ ದಾದನೋ ಪಣಿಯರ ಅಂದ ಬತ್ತಿನವು ಪಣಿಯರ ಅವಂದೆ ಪಿರಪೋಂಡ ಸೊಲ್ಮೆಲ್.